ಪಾಡಿ ಸಲಭಾಗರು ಭದ್ರ ಜನಾರ್ದನ ದೇವರು ಉಮಾದೇಶ್ವರ ಧರ್ಮಪತನು ನಾಗದೇವನ ಚಿತ್ತೊಂದು ದೇವಿ ಒರಿ ಮೈಸಂದಾಯನ ದೇವಿ ಒರಿ ವೆಂಕಟೇಶ್ವರ ಆನಂದಿಕೊಂಡು ಪಾಂಚ ಪಂಚಪರಿವಾರ ಸತ್ಯರಾಯಣ ಚಿತ್ತನ ಒರಿ ಧೂಮಾವತಿ ಇಂಥ ಜನರು ದೀಜಿನ ಕರ್ತವ್ಯ ಬರೆ ಮಂಡಲ ಬರ್ಬಾಯ ಉಪಾಯ ಇಡ್ಬಾಯ್ ಬಲಿ ಆ ಪ್ರಕಾರ ಏರಾಯನ ಚಿತ್ತನ ಕದ್ರಬಲಿ ಸ್ವಾಮಿ ಭೂಮಿ ನೊಂದಾನ ಮಂತಲ್ಲ ಪತಿಪೂರ್ಣ ಪದ್ಮಾದಿಗಳ ದಿಯಾಂತಿ ಸದಾಬ್ರ ಕಟ್ಟಾಯನೆ ಮಾಡೋಣ. ಕಟ್ಟಾಯನೆ ಮಾಡೋಣ.